ನಮಸ್ಕಾರ. ಸೆಲೊಂಡು ಬತ್ತುಕುಂದೆ ದಾರಿಗೆ ಪನ್ನಗ ಇಚ್ಚಾರ ಸರ್ಕಸ್ ಇಂಚಂಡು ಕುಜಾಲಿ ಯಾಕಂದ್ರೆ ಜಲ್ಮೂಡ್ ಅಂಚವತ್ತು ಮಲ್ತಿದ್ವಿ ಕಟಿಂಗ್ಸ್ ಪೂರ ಈಗ ಕುಜಂಡು ದಾದ ಸರ್ಕಸ್ ಮಲ್ಪಿருந்து ಈಗ ನೆಕ್ಸ್ಟ್ ತಿಂಗಳು ದಾದ ಹೋಗ್ಬೇಕು. This is Rupesh Shetty and team. Once again back in the form. ಆಂಡ್ ಇಂಚ ಮಲ್ತೇನೆ ನಾನು ಯಾಕಂದರೆ ಅಂಚತ್ತೆ ಇಂಚಾಂಡು ಕುಜಂಡು ಸರ್ಕಸ್ ಮಲ್ತೇರು ನೀಪಾಯರು ಸಾಬುನಂಜಿ ಪಾರ್ದಿಗೇರು ಶ್ಯಾಂಪು ಪಾಡಿಯರು ಎಂಚಂದು ನನದ ಸರ್ಕಸ್ ಪಿಚ್ಚಾಡೋದು. ಎಸ್ ಪರ್ಫೆಕ್ಟ್. ಸಮಾಧಾನ ಸೊ ನೀವು ಭೋಜನ ಎಸ್ ಸರ್ಕಸ್ ದ ಭೋಜನೆ ನನ್ನ ಭುಜನ ಸರ್ಕಸ್ ಮಾಡ್ತಾ ಸಿನಿಮಾ ಸರ್ಕಸ್ ರಿಲೀಸ್ ಆಗೋದು. ಬಾಯ್.